रस्ते बल्स स्ट्रीट ज्योति सर्कल नी ओपन प्रमुख रस्ते नम बलमठद स्कूल हईस्कूल कॉलेज इंजिन नूतनवाद गोडे उंटु आ गोडेगे तुलुनाडुद विशेषते प्रतिभवनंचिन भारी वंजी अंटे कोर्लुद गोडे चित्ರದ व्यवस्थेन ಈ ಕುಡ್ಲದ ನಮ್ಮ ಪ್ರತಿಷ್ಠಿತ ಜೈ ತುಳುನಾಡು ರಿಜಿಸ್ಟರ್ ಸಂಸ್ಥೆ ಐತೊಟ್ಟಿಗೆ ಇಂಡಿಯನ್ ರೂಟ್ಸ್ ಫೌಂಡೇಶನ್ ಒಟ್ಟಿಗೆ ಸೇರಿದ ಈ ಒಂದು ವಿಶೇಷವಾದ ಈ ಗೋಡೆಗೆ ತುಳುನಾಡದ ಸಂಸ್ಕೃತಿನ ಒರಿಪವನಂಚಿನ ವೇಳೆದ ಒಟ್ಟಿಗೆ ಸಂಸ್ಕಾರನ ನನಾತ್ ಜನಗಳಿಗೆ ಐತೊಟ್ಟಿಗೆ ಮನಸ್ಸಿಗೆ ಹಿಂದುತ್ಸವನಂಚಿನ ವ್ಯವಸ್ಥೆ ಈ ಒಂದು ಬರುವುದ ಆಟದ ಬೇಲೆ ಮಕ್ಕಳು ಪ್ರಾರಂಭ ಮಾಡಿದ್ದೇವೆ ಈ ಒಂದು ವಿಶೇಷ ಬೇಲೆಗೆ ಯಾನು ಕುಡ್ಲದ ಶಾಸಕ ಆದ ಅಕ್ಲಿಗೆ ಅಭಿನಂದನೆ ಕೊಡೋದಿಲ್ಲ ಅಕ್ಲ ಮಲ್ತಿನಂಚಿನ ಬೇಲೆ ಭಾರಿ ಒಂಜಿ ಕುಡ್ಲದ ಈ ಗೋಡೆ ಚಿತ್ರ ಬರದ ಅಭಿಯಾನದ ಪ್ರಾರಂಭ ನಕಲು ಮಲ್ತೊಂದು ಕುಡ್ಲದ ಪರಿಸರದ ಇಡೀ ಪ್ರಮುಖವಾಯಿನ ನಗರದ ಈ ರೀತಿಯ ಗೋಡೆಗೆ ನನಾತ್ ಒಂದೇ ರೀತಿಯ ಬರ ಸರ್ವ ಪದಾಧಿಕಾರಿಗಳೇ ಅಧ್ಯಕ್ಷರಾಗಲೇ ಪೂರೈರಗಳೇ ಯಾನು ಅಕ್ಲಿಗೆ ಎಲ್ಲ ಅಭಿನಂದನೆ ಸೊಲ್ಮೆನ ಕೊಡೊಂದು ಅಕ್ಲು ಮಲ್ತುನಂಚಿನ ಈ ಬೇಲೆನ ಯಾನು ಎಲ್ಲ ಶಾಸಕರ ಶುಭ ಸಂದರ್ಭ ಅಕ್ಲನ ಪೂರೈನ ಬೇಲೆನ ಜನಗಳಿಗೆ ಪ್ರಶಂಸನೆ ಕೊಡೋದಿಲ್ಲ ಅದು ಮಲ್ಪುನಂಚಿನ ಬೇಲೆಗೆ ಅಕ್ಲಿಗೆ ನನಾತ್ ಶಕ್ತಿ ತೆಗೆ ದೇವರ ಕೊರಡು ಅದು ಮಲ್ಪುನಂಚಿನ ವಿಶೇಷವಾದ ಪ್ರಾರ್ಥನೆ ಮತ್ತೊಂದು ಈ ತುಳುನಾಡು ತುಳುನು ಒಡಿಪೋಡಂತ ಮಲ್ಪುನಂಚಿನ ಬಗ್ಗೆ ನನ್ನ ಮಲ್ಪುನಂಚಿನ ತುಂಬುದ ಜೋಕ್ಲೆಗೆ ಆ ತುಳುದ ಲಿಪ್ಪಿನ ಸಮೇತ ಇಟ್ಟು ಒಡಿಪವನಂಚಿನ ಬೇಲೆ ನಮ್ಮ ಮಲ್ದೇರೆ ಅಕ್ಲಿಗೆನ್ನ ಪ್ರೀತಿಪೂರ್ವಕವಾದ ನಮನನ ಅಭಿನಂದನೆ ಕೊರೊಂದು ಈ ಕಾರ್ಯಕ್ರಮ ಶುಭಾಶಯ